ಅಂಚ ಯಕ್ಷಗಾನದ ಇತ್ತೊಂಜಿ ವಿಚಾರಲು ಮಸ್ತ್ ಪಾತ್ಯಾರ ಪ್ರಜ್ವಲ ಪಾತ್ಯಾರ ಮಸ್ತ್ ವಿಷಯಲುಂಡು ಯಾವುದು ಒಂಜಿ ಗಂಟೆ ಯಾವುದು ಅಲ್ಲ ತಿಕ್ಕು ಜಂಚ ಅದೇ ಶೇ ಇದು ತಿಕ್ಕನ ಎಂಗ್ಲೇ ಮತ್ತೆ ತಿಕ್ಕನ ಪುಣ್ಯ ಬಟ್ ಪುಣ್ಯ ಅಂದು ಬೊಕ್ಕ ಒಂಜಿ ಎಂಜಿ ನಾನು ಪಂಡ ಹೆಂಗೆ ಒಂಚೂರು ಪೋಯ್ ಎಪಿಸೋಡ್ ಈ ಎಪಿಸೋಡ್ಗೆ ಹೆಂಗೆ ಒಂಚೂರು ಈ ಪೌರಾಣಿಕದ ಬಗ್ಗೆ ಚೂರು ಕನ್ಫ್ಯೂಷನ್ ಇತ್ತು ರಪ್ಪ ಇನ್ನು ಸರಿ ಮನ್ಪರ ಹೆಂಗೆ ನನ್ನ ತೊಂದರೆ ನಾನು ತಿಕ್ಕ ನಾನು ಯಾನ್ ತಿಕ್ಕುಜ ಅಂತ ಇದೇನ್ ನನ್ನ ಯಾನ್ ಪಾತಾರ ಬಂಗಣ್ಣ ಅಂದ ವಿಷಯ ಪೌರಾಣಿಕ ಒಂಜಿ ಬಾಕಿ ಇತ್ತು ನೈಕಲ ಕಾರ್ದಿಯಾರ್ ಅಂದು ನನ್ನ ಒಂಚೂರು ನನ್ನ ಬರಲಿ ನನ್ನ ಬೊಕ್ಕಡೆ ಎಂಜೆಂಜ ಪಂಡದು ಕೊರ್ದು ಮಾರ್ರೆ ಎಂಕ ನೇರ್ಪಲೆ ಕಾಣ್ಬೋದು ನಿಂದೇನೆ ಅಂಚದಲ್ಲಿ ಡೌಟ್ ಇತ್ತಲ್ಲ ರಪ್ಪ ಪಲ್ಲೆ ಏನೋ ಪರಮ ಗುರುಕುಲು ಅದೇ ಫೋನ್ ಅನ್ಪಾಯನ್ ಬೊಕ್ಕ ಮುಕುಳ್ಳ ಮಿನಿ ಕೇಂಡು ನನ್ನ ಬೊಕ್ಕ ಕಟ್ ಮಲ್ಪಾಯನಿ ಅಂಚ ಕೆಲವು ಯೋಜನೆ ಹೋಗುತ್ತುಂಡೆ ಎನ್ನ ಲೆಕ್ಕಾಡು ಪ್ರತಿ ವರಿಯಾಗಲ ರಾಮಾಯಣ ಮಹಾಭಾರತ ಕಥೆ ಒಂಜಿ ಗೊತ್ತಿತ್ತಂಡ ಇದ್ದಾನೆ ಅವು ಐಕ ಅಂಚಿನ ಎಂಬ್ಯಾಗ ಕಲಾವಿದಾಗೆ ಗೊತ್ತಾವಡು ಅಥವಾ ನಂಡ ಪೌರಾಣಿಕದ ಗೊತ್ತಿತ್ತನಾಗ ಗೊತ್ತಾವಡು ಅಂತ ಬೇಸಿಕ್ ಆದ ಪ್ರತಿ ವರಿಯಾಗಲ ನಮ್ಮ ಒಂಜಿ ಭಾರತ ದೇಶೋಡು ಹುಟ್ಟಿ ನಡೆದವರ ನಮ್ಮ ಧರ್ಮದ ಒಂಜಿ ಸಂಬಂಧಪಟ್ಟ ರಡ್ಡ ಕಥೆಗಳು ಅವು ನಂಡ್ಲ ಅವು ರಾಮಾಯಣ ಮಹಾಭಾರತ ಎಲ್ಲ ಬಡ್ಚ ಅಟ್ಲೀಸ್ಟ್ ಭಗವದ್ಗೀತೆದ ವಿಷಯ ಅಲ್ಲ ಅಂಡ್ಲ ಒಂಜಿ ರಡ್ಡು ಮೂಜಿ ಸೊಲ್ಲ ಅನ್ಲ ಗೊತ್ತಿತ್ತಂಡ ಇದ್ದೆ ಕರೆಕ್ಟ್ ನಾನು ನಮ್ಮಲ್ಲ ಒಂಜಿ ಈ ಪ್ರಪಂಚಡು ಉಲ್ಲಾತ Masti with Manjura.